ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗ್ ಎನಿಗೆಲೆ ಸ್ವಾಗತ. ಯಾನಿನಿ ಸೇಮಿಗೆಡು ಒಂಜಿ ಡೆಸರ್ಟ್ ಮಂತೊಂದುಲ್ಲೆ ತಿನ್ನರೆ ಮಸ್ತ್ ರುಚಿ ಉಪ್ಪುಂಡು ಬಲ್ಲೆ ತೂಕ ಇಂಚ ಮಲ್ಪೊಂದು ಬಂದು ಒಂದೇನು ಮಲ್ಪರೆಗೆ ಅನ್ಮೂಲ ಅರ್ಧ ಲೀಟರ್ ಪೇರ್ದೆ ತೊಂದೆ ಬೊಕ ಒಂಜಿ ಪ್ಯಾಕೆಟ್ ಸೇಮಿಗೆಗೆ ತೊಂದೆ ಅದಕ್ಕೆ ರೋಸ್ಟೆಡ್ ಸೆವಯ್ಯ ಪನ್ಪೇರು ರಡ್ಡು ಮಲ್ಲ ಚಮಚ ಪೊಡಿ ಸಕ್ಕರೆ ತಂದೆ ರಡ್ಡು ಮಲ್ಲ ಚಮಚ ಪೇರ್ದ ಪೊಡಿ ಒಂಜಿ ಮಲ್ಲ ಚಮಚ ನೆಯ್ಯಿ ಒಂಜಿ ಮಲ್ಲ ಚಮಚ ಕಸ್ಟರ್ಡ್ ಪೌಡರ್ ಒಂಜಿ ಮಲ್ಲ ಚಮಚ ಕಾರ್ನ್ಫ್ಲವರ್ ಬೊಕ ರಡ್ಡು ಮಲ್ಲ ಚಮಚಡು ಕಂಡೆನ್ಸ್ಡ್ ಮಿಲ್ಕ್ ಬೊಕ ಡ್ರೈ ಫ್ರೂಟ್ಸ್ ಬದಾಮ್ ಬೊಕ ಪಿಸ್ತಾ ದೆತ್ತೊಂದೆ ಇತ್ತೆ ಸುರುಟು ಸೇಮಿಗೆನಂತೆ ಇಂಚೆನೆ ಕೈಟ್ ಬೋತುದು ಪೊಡಿ ಮಲ್ಪುಗ ಇದು ಪೊಡಿ ಅಂಡಯ್ಯವು ಇತ್ತೆ ಒಂಜಿ ಬಣಲೆಡು ಒಂಜಿ ಚಮಚ ನೆಯ್ಯಿ ಪಾಡ್ಗ ನೆಯ್ಯಿ ಬೆಚ್ಚಾಯಿ ಕೊಡ್ಲಿ ಒಂದು ಸೇಮಿಗೆ ನೆಯ್ಯಿ ಪಾಡ್ಗ ಆಮೇಲೆ ಲಾಯ್ಕಡ್ ಪೊತ್ಪುಗ ಮೊನ್ನೆ ಒಂಜಿ 2-3 ಮಿನಿಟ್ ಇಂಚೆ ತಿರ್ಗಾಗ ಇತ್ತೆನೆಕ್ ಒಂಜಿ 2 ಮಲ್ಲ ಚಮಚೋಡು ಪೊಡಿ ಸಕ್ಕರೆ ಪಾಡ್ಗ ಕೂಡ ತಿರ್ಗಾಗ ಪೊಡಿ ಸಕ್ಕರೆ ಅಡಿಗೆ ನೀರು ಹಾಕೊಂಡಿದ್ದೆ ಇತ್ತೆ 2 ಮಲ್ಲ ಚಮಚ ಪೇರ್ದ ಪೊಡಿ ಪಾಡೊಂದುಲ್ಲೆ ಅವೆಲ್ಲ ಕೂಡ ಮಿಕ್ಸ್ ಮಲ್ಪೋಗ ಇತ್ತೆ ಒಂದೊಂತೆ ಡ್ರೈ ಉಪ್ಪುಂಡು ಐಕೊಂಜಿ 2 ಚಮಚದಾತು ಪೇರ್ ಪಾಡ್ಗ ಕೂಡ ಮಿಕ್ಸ್ ಮಲ್ಪೋಗ ಪೇರ್ದ ಪೊಡಿ ಇಜ್ಜಿಂದಾಂಡ ಅವೇ ಸ್ಕಿಪ್ ಮಲ್ತದು ಒಂತೆ ಪೇರ್ ಜಾಸ್ತಿ ಪಾಡ್ಲೆ ಇತ್ತೆ ಒಂದು ಪೊತ್ತದ ಆಡು ನೆನೆ ಅಂತ ಗ್ಯಾಸ್ ಬಂದ್ ಮಲ್ಪೆ ಇತ್ತೆ ಒಂಜಿ ಬಾಜ ನೋಡು ಅರ್ಧ ಲೀಟರ್ ಪೇರ್ ಬೆಚ್ಚಾವರೆದೀಕ ಪೇರ್ ಬೆಚ್ಚಾವನ್ ಬಂದಾಗ 2 ಚಮಚ ಕಾರ್ನ್ಫ್ಲವರ್ನು ಪೇರ್ಡ್ ಮಿಕ್ಸ್ ಮಲ್ತ ನೆಕ್ ಮೈಪುಗ ಅದಾಗನೆ ಮಿಕ್ಸ್ ಮಲ್ಪೋಡು ಇತ್ತೆ ಒಂಜಿ ಚಮಚ ಕಸ್ಟರ್ಡ್ ಪೌಡರ್ನು ಪೇರ್ಡ್ ಮಿಕ್ಸ್ ಮಲ್ತ ನೆಕ್ ಮೈಪುಗ ಅವೆಲ್ಲ ಕೂಡ ತಿರ್ಗಾಗ ಇತ್ತೆ ಮೂಲು 2 ಮಲ್ಲ ಚಮಚಡು ಕಂಡೆನ್ಸ್ಡ್ ಮಿಲ್ಕ್ ಪಾಡ್ಗ ಕಂಡೆನ್ಸ್ಡ್ ಮಿಲ್ಕ್ ಇಜ್ಜಿಡ ಸಕ್ಕರೆಲ್ಲ ಪಾಡೋಲಿ ಒಂದೇನು ಸರಿಟ್ ಮಿಕ್ಸ್ ಮಲ್ಪುಗ ಗ್ಯಾಸ್ ಸ್ಲೋ ಟುಪ್ಪೋಡು ಇಜನ್ನೊಂದು ಅಡಿ ಪತ್ತುಂಡು ಒಂದೇನು ದಪ್ಪ ನಮುಟ್ಟ ಲಾಯ್ಕಡಿ ಇಂಚೆನೆ ಕಾಯಾವಡು ಇತ್ತೆ ಒಂದು ದಪ್ಪ ಆಡು ಒಂದೇನು ಗ್ಯಾಸ್ ಬಂದ್ ಮಲ್ತದ ಚಪ್ಪೆ ಅವರಿದೀಕ ಇತ್ತೆ ಒಂಜಿ ಇಂಚಿತ್ತ ಬಾಜನಗೆ ತಂದು ಪೊದ್ದಿನ ಸೇವ್ನು ಸುರುಟ್ ಪಾಡುವೆ ಮೂಲೆ ಅರ್ಧ ಸೇವನ್ ಪಾಡೊಂದುಲ್ಲೆ ಬೊಕದ ಅರ್ಧವನ್ನು ಬೊಕ್ಕ ಯೂಸ್ ಮಲ್ಪೆ ಒಂದೇನು ಲಾಯ್ಕಡಿ ಇಂಚ ಸ್ಪ್ರೆಡ್ ಮಲ್ತದು ಒಂಜಿ ವಾಟಿಗೆ ತಂದು ಇಂಚ ಪ್ರೆಸ್ ಮಲ್ತದೆ ಅವನ ಅಡಿಗೆ ಸೆಟ್ ಮಲ್ಪುಗ ಇತ್ತೆ ನೆತ್ತ ಮಿತ್ತು ಮಲ್ಲಿನ ಕಸ್ಟರ್ಡ್ ಪಾಡ್ಗ ಇತ್ತೆ ನೆತ್ತ ಮಿತ್ತು ಒರಿದಿನ ಸೇವನ್ ಪಾಡ್ಗ ಇಂಚ ಸ್ಪ್ರೆಡ್ ಮಲ್ತದ ಪಾಡ್ಗ ಒಂದು ರೆಡಿ ಆಂಡಿತ್ತೆ ತುಲೆ ಒಂದೇತ ಲೇಯರ್ಸ್ ಏತ್ ಲಾಯ್ಕಡ್ ತೋಜೊಂದುಂಡು ಇತ್ತೆ ನೆತ್ತ ಮಿತ್ತಡು ಕಟ್ ಮಲ್ದಿನ ಡ್ರೈ ಫ್ರೂಟ್ಸ್ ಪಾಡೊಂದುಲ್ಲೆ ಬದಾಮ್ ఒక ಪಿಸ್ತಾ ಇತ್ತೆ ಒಂದು ರೆಡಿ ಆಂಡ್ ಒಂದೇನಿತ್ತೆ ಇಂಚ ಕವರ್ ಮಲ್ತದು ಒಂಜಿ 2-3 ಗಂಟೆ ಅಂಡಲ್ಲ ಫ್ರಿಜ್ ಹಿಡ್ದಿವೋಡು ಒಂದು ತಂಡ ತಿನ್ನರೆಗೆ ಬಾರಿ ಶೋಕ್ ಹಾಕೊಂಡು ಒಂದಿತ್ತೆ ತಂಡ ಆತಂಡು ಒಂದೇನಿತ್ತೆ ಓಪನ್ ಮಲ್ಪುಗ ಟೇಸ್ಟಿ ಸೇಮಿಗೆದ ಡೆಸರ್ಟ್ ರೆಡಿ ಆಗ್ತದೆ ಮಸ್ತ್ ಈಸಿ ಉಂಡು ನಿಗುಲ ಟ್ರೈ ಮಲ್ಪಲೆ ಬೊಕ ನಿಗಲ ಇಷ್ಟ ಅಂಡ ಎನ್ನ ಚಾನಲ್ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.